Hi. Hi. Johnny. Johnny. Hey. Hi. ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಪಾಂಡದು ಹಾಯ್ ಹಾಯ್ ಜಾನಿ ಜಾನಿ ಹೇಯ್ ಹಾಯ್ ದಾನೆ ಮರ ಇನಿ ಕುಂಟೆಕ್ಕುಣೆ ಈ ಏಪಲ ಕುಂಟೆಕ್ಕು ಬಣ ಈ ಏಪಲ ಕುಂಟೆಕ್ಕು ಬಣ ಮಣ್ಣು ಓದ್ತು ಇದಲ್ಲ ಮಣ್ಣು ಓತಂಡಾ నీకు సారీ దెక్కారానే స్కూల్ ఓపెన్ ఉంది అత్త యూనిఫాರ್ಮ್ ಆತ ಇನ್ನು ಸಾರಿ ದೆಕ್ಕಾರಾನೆ ನಮ್ಮ ಅಣ್ಣ ನಮ್ಮಳೆ ಬೋತುಜಿಂದ నీకు దాన్ని బెచ్చాపనే ಬೇಕಾ ಸಾರಿ ತೆಕ್ಕೊಂಡು ಸಾರಿ ದೆಕ್ಕಿಗೆ ಆ ಗುಬ್ಬಿ ಪಾಂಡು ಹೊಡಿಚು ಗುಬ್ಬಿ ಪಾಂಡ ಮುಳು ಸಾಬುನು ಇತ್ತನ ಇಟ್ಟು ಒರಿಪ್ಪುಂಡು ಅವಳ ಗೊತ್ತುಜೆ ಬೋಲಣ ಜಾನ ಇದ್ದೇನೆ ಸಾಬುನು ಉಂಡಾಯ್ಟೆ ಅವಳ ಗೊತ್ತಾಬಿ ಬೆಚ್ಚಾಪಣೆ ಭಾರಿ ಎಡ್ಡೆ ಹುಡುಗತಿ ಈಗಾಗಲೇ ನಮ್ಮ ಮನೆಯಲ್ಲಿ ಎಣ್ಣೆ ಇಲ್ಲದೆ ಎಣ್ಣೆ ಮೆಗ್ಗೆ ಕುಂಟೆ ಕುಣೆ ಎಂಚ ಸಾಬುನು ಪಾತವನ್ನೇ ಅಂಚ ಐ ಥಿಂಕ್ ಪೋಳಿ ಬಾಡ್ಪೆ ಅಂಚ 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 ಝೂಮ್ ಔಟ್ ಆತನ ಮೊಬೈಲ್ ದಾನೆ ಹೌದೈತಿ ಬ್ರಷ್ ಇತ್ತನೆ ನೀನು ಎಕ್ಕ್ಯಾರಣ ಬ್ರಷ್ ಹಿಡಿದಕ್ಕೆ ಮಾರ ಅಯ್ಯೋ ಸ್ಪೀಡ್ ಸ್ಪೀಡ್ ಸರ್ ಬೆಚ್ಚಾಪ್ನೊಳಗೆ ಎಡ್ಡೆ ಹುಡುಕಿ ಇಂಚನೆ ತೆಕ್ಕೊಂಡು ಪೂರ್ಯಾರಲ್ಲ ಎನ್ನ ಚಡ್ಡಿಯಕ್ಕೆ ಬಣ ರಡ್ಡಿ ಎನ್ನ ಚಡ್ಡಿಯಕ್ಕೆ ಬಣ ಅಡ್ಡಿ ಎನ್ನ ಚಡ್ಡಿಯಕ್ಕೆ ಎನ್ನ ಚಡ್ಡಿ ಹಾಕೋಣ ಅದು ಆಯ್ತಾಯ ಇದಾಯ್ತು ಗ್ಯಾರ ఇక్కడ మన్నోడు మరి మెల్ల ఎక్కు పోవు అయినందు నుంచో పోపు నంద ఎంత వృద్ధి అంట ಎಡ್ಡೆ ಹುಡುಕಿ ನಮ್ಮ ಹುಡುಗಿ ಎಡ್ಡೆ ಹುಡುಕಿ ದೆಕ್ಕೋಡ ಸೋಕಡೆ ಯಪ್ಪಳ ಎನ್ನ ನಡ್ಡಿ ಚಡ್ಡಿ ಹೊಂಡ್ರು ದೇಕ್ ಬಾ ಕೊಂಡ್ರು ಬೇ ಅಂಚನೀತೆ ಗಂಟೆ ಉಂಡ ಕರೆಕ್ಟ್ 11:20 ಇನಿ ದೂರ ಬಾರುಂಡು ಪಂಡ ಹೋಟೆಲ್ ದಡೆ ಬಾರುಂಡು ಇನಿ ಸಂಡೆ ಇನಿ ಫಸ್ಟ್ ಟೈಮ್ ನಮ್ಮ ಹೋಟೆಲ್ ಫುಡ್ ಕಾರ್ನರ್ ಗೋಳಿ ದಡ್ಕ 3 ಗಂಟೆಗೆ ಓಪನ್ ಆಯಿನೋ ರಾತ್ರಿ ಮಿಡ್ ನೈಟ್ 12:30 ಮುಟ್ಟ ಹೋಟೆಲ್ ಓಪನ್ ಉಂಡು ಇನಿ ಮಾತ್ರ ಅವರ ಟ್ರೈ ಮನ್ಪುಣ ಎಂಚುಂಡು ಪಂಡದು ಇನಿ 3 ಗಂಟೆಗೆ ನಮ್ಮ ಹೋಟೆಲ್ ಓಪನ್ ಅಡಗು ಪಾರುಂಡು ಇತ್ತೊಂಜಿ 12:30 1 ಗಂಟೆನ ಪಿದಾಡ್ನೆ ಅಣ್ಣೆ ಇಲ್ಲಲುಳ್ಳೆ ಅಂಚನೆ ಎಣ್ಣೆ ಮೆಗ್ಗೆ ಅವಳು ಕುಂಟು ಎಕ್ಕೊಂದುಲ್ಲೆ ಅಂಚೂರು ಬೆಚ್ಚಲಕ್ಕದ ಸೀದ ಇಂಚು ಬತ್ತೆ ಅಂಚನೆ ಚಾಯ್ ಪೂರ ಬಾರದಂಡು ಇಲ್ಲಲ್ಲಿ ಚಾಗಿದೈತ ಪಂಡಡ ಕರೆಕ್ಟ್ ಅದು ಓಟು ಪಾಲೆಲ್ಲ ಬಟಾಟೆ 15 ಸಾರು ಫ್ರೆಂಡ್ಸ್ ಕತ್ತಲೆ 9 ಗಂಟೆ 9 ಬೈಕ್ ದೆತ್ತಂದು ಸೀದಾ ದೂರ ಪೋಯ ಪಂಡ ಶ್ರೀ ಅಯ್ಯಪ್ಪ ಸ್ವಾಮಿ ಭಜನ ಮಂದಿರ ಪೆರ್ಲ ಈ ಮಂದಿರ ಓಳುಳ್ಳೇನ ಪಂಡ ಪೆರ್ಲ ಟೌನ್ಗೆ ಬತ್ತಂಡ ಬಜಕುಡ್ಲು ರೋಡ್ ಬತ್ತಂಡ ಈ ಅಯ್ಯಪ್ಪ ಸ್ವಾಮಿ ಭಜನ ಮಂದಿರ ತಿಕ್ಕೊಂಡು ಅಂಚನೆ ಬೈಕ್ ದೆತ್ತಂದು ಸೀದಾ ಆಡೆ ಪೋಯ ಸುಮಾರು ಜನ ಎತ್ತೇರು ನಮ್ಮ ಊರದಕ್ಲು ಪೂರ ಇರಲ್ಲ ಅವಳಿತ್ತೇರು ಆನಿ ಗೌಜಿದ ದಿನ ಎಂಕ್ಲು ಸೀದಾ ಪೋಯ ಬೈಕ್ ಕುಂತದು ಸೀದಾ ಮಂದಿರದೊಳೈ ಪೋದು ಕೈ ಮುಗಿದು ಕಾಣಿಕೆ ಪಾಡ್ದು ಮಂದಿರ ಒಂಜಿ ಸುತ್ತು ಬತ್ತದು ಪಿದೈ ಬತ್ತು ಓದಿತ್ತ ಅಲ್ಪ ಒಂಜಿ ಎಲ್ಲೆಡೆ ಕಾರ್ಯಕ್ರಮ ಒಂದಿತ್ತು ಆಯ್ತು ಓದಿತ್ತ ಅಂದರೆ ಒಂದು ಅರ್ಧ ಗಂಟೆ ಅವಳು ಉಂತುದು ಅಲ್ಪಾರ್ದು ನಮ್ಮ ಪಿದಾಡಿಯ ದೂರ ಪೋಯ ಬಂಡ ನಮ್ಮ ಹೋಟೆಲ್ ಫುಡ್ ಕಾರ್ನರ್ ಗೋಲ್ದರ್ಕ ಸೀದಾ ಬೈಕಿದ ಒಂದು ಪೋಯ ಅಲ್ಪಾರ್ದು ಬಣ್ಣ ಗಂಟೆ ನೋಡ ಕರೆಕ್ಟ್ ರಾತ್ರಿ ಒಂದು ಪದ್ರಾಡೆ ಇರುವ ಆತನ ಇಲ್ಲಡೆ ಎತ್ತಿನಾಗ ಐಡುದಕ್ಕ ಮೀದು ಜೆತ್ತದು ಬೊಲ್ಪೂಲ್ ಅಕ್ಕನಾಗ ಫ್ರೆಂಡ್ ಕಾಲು ಮಂತೆ ಅವರ ಬದ್ಯಾಡಕ ಬರೋಣ ಇಲ್ಲಿ ಹೊರ್ಕೊಂಡು ಬಂಡದು ಸೀದಾ ಏನು ಬದ್ಯಾಡಕ ಪೋಯ ಸೀದಾ ಬದ್ಯಾಡಕ ಪೋಣ 11 ಗಂಟೆ ಆತನ ಸೀದಾ ಬದ್ಯಾಡಕ ಪೋದು ಅಲ್ಪ ಚೂರು ವರ್ಕೈತೆ ಅಂಚನೆ ಬದ್ಯಾಡಕದ ಕೆಲಸ ಮುಗಿತದು ಪೆರ್ಲಾ ಬಣ್ಣ ಗಂಟೆ ನೋಡ ಕರೆಕ್ಟ್ 6:35 ಆತನು ಯಾನು ಸೀದಾ ಹೋಟೆಲ್ಗೆ ಹೋದು ರಡ್ಡು ಪೊರೋಟ ಒಂಜಿ ಚಾಯ ಒಂಜಿ ಕಬಾಬು ಒಂಜಿ ಪ್ಲೇಟ್ ಪೋಡಿ ತಿಂದದು ಸೀದಾ ಲಾಸ್ಟ್ ಬಸ್ ನಮ್ಮ ಊರಿಗೂ 7 ಕಾಲೆಗೆ ಲಾಸ್ಟ್ ಬಸ್ ನಮ್ಮ ಊರಿಗೂ ಅವು ಕುಂಬಳೆಗೆ ಪೋಪುಜಿ ಬಾಡೂರು ಮುಟ್ಟ ಪೋಪುಣೆ ಅಂಚನೆ ಸೀದಾ ಬಸ್ಕು ಬರ್ತದೆ ಸೀದಾ ಇಲ್ಲಡೆ ಬತ್ತೆ ಇಲ್ಲಡೆ ಬಣ್ಣ ಚೂರು ಪಿರಿಪಿರಿ ಬರ್ಸ ಬತ್ತ ಇತ್ತಂದು ಇಲ್ಲಡೆ ಎತ್ತನ ಗಂಟೆ ನೋಡ ಕರೆಕ್ಟ್ 7:30 ಆತನೇ ಇಲ್ಲಡೆ ಎತ್ತನ ಫ್ರೆಂಡ್ಸ್
ಅಂಚನೆ ಪೂರೆಲ್ಲ ಪೋಂದುಳ್ಳೇರು ದೂರ ಪೋಪುನ ಪಂಡ ಇನಿ ನಮ್ಮೂರದ ಗ್ರಾಮದ ಜಾತ್ರೆ ನಮ್ಮ ಶ್ರೀ ಸುಬ್ರಾಯ ದೇವಸ್ಥಾನ ಕಾಟುಕುಕ್ಕೆದ ಜಾತ್ರೆ ಇನಿ ಬೇಡಿ ಇರ್ಲು ಪೋಂಡು ಅಂಚನೆ ಇನಿ ಬೇಡಿ ಫ್ರೆಂಡ್ಸ್ ಅಂಚನೆ ಪೂರೆಲ್ಲ ಪೋಂದುಳ್ಳೇರು ಇನಿ ಷಷ್ಠಿ ಅಂಚನೆ ಪೂರೆಲ್ಲ ಪೋಂದುಳ್ಳೇರು ಫ್ರೆಂಡ್ಸ್ ಅಜ್ಜರೆ ದೂರವೇನಿ ಚಾವರಿ ಒಣಸಾನ್ ಪೀರ ಒಣಸಾಂಡ ರಾಜ ಗಜಿಪು ಜಾತ್ರೆ ರಾಜ ಜಾತ್ರೆ ದಾನೆ ಹೊರ ಪೋಪಣೆತ್ತ ಏರಣ್ಣ ಏರು ಬನ್ನಿ ಜಾತ್ರೆ ಓಡೋದು ಎಲ್ಲ ಬೆಡ್ಡಿಯತಿ ಬೆಡ್ಡಿದು ಓಡ್ಚೋ ನಮ್ಗೆ ನಾನು ಅವ್ರ ಬೇಡಿಗೆ ಏನಲ್ಲ ಸರಿ ಬಾಯ್ ಅಂಚನೆ ಇನ್ನಿತ ಕ್ಲೈಮೇಟ್ ಏನು ಜೊತ್ತಂಡ ಚೂರು ಮುಗಲ್ ಬರ್ಪುಡು ಒಂಥರ ದೊಂಬು ಬರ್ಪುಡು ಆ ರೀತಿ ಉಂಡು ಮೂಳೆ ಮಲ್ಲ ರೀತಿ ಬರ್ಸ ಬತ್ತಜ್ಜಿ ರಾತ್ರಿ ಹೊತ್ತು ಬತ್ತನ ಪಿರಿ ಪಿರಿ ಬರ್ಸ ಬರ್ಪುಂಡು ಒಂದೊಂದು ಮೂಜಿ ದಿನತ್ತ ನಾಳೆ ದಿನತ್ತ ಕ್ಲಿಪ್ ಆಡ್ ಮಾತ್ರ ಒಂದು ವಾಯ್ಸ್ ಓವರ್ ವ್ಲಾಗ್ ಆತಂಡು ನಿಗ್ಲೆ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಾಮೆಂಟ್ ಮಾಡ್ಬಿಳೆ ಆಡುಂಟ ಪೂರ ಇರ್ಲ ಬಾಯ್ ಬಾಯ್ ಒಂದೊಂದು ಎಲ್ಲದಕ್ಕ ಗಾಯ್ಸ್ ಆಡುಂಟ ಪೂರ ಇರ್ಲ ಬಾಯ್ ಬಾಯ್ ಏಪಲ ಕುಷ್ಟು ಪ್ಲೇ